ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ತುಳುವೆರೆ ನಾಡಿಡು ಮಧುರದ ಬೂಡುಡು ತುಳುವೆರೆ ನಾಡಿಡು ಮಧುರದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯೇ ನಂಬುದು ನಿನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಭಕ್ತನ ವಿಘ್ನನು ತೆತ್ತು ದಕ್ಕಿಲ ಭಕ್ತನ ವಿಘ್ನನು ದೂರ ಮಲ್ಪುಲ ಭಕ್ತನ ವಿಘ್ನನು ತೆತ್ತು ದಕ್ಕಿಲ ಭಕ್ತನ ವಿಘ್ನನು ದೂರ ಮಲ್ಪುಲ ವಿಷಗಳಿಗೆ ಮಾತಲ ಮಾಜದಿ ಕಾಪುಲ ಅಮೃತೋಗಳಿಗೆ ಒದಗದಿ ನಡಪಲ ಶುಭ ಕಜ್ಜಪೂರ ಕೈ ಸೇರಲ ಮನಸ್ಸಿಗೆ ಶಾಂತಿ ಈ ಒದಗಲ ಸುರು ಪೂಜೆ ಮಲ್ತು ಅಡ್ಡ ಪೂರ್ವೆ ಬೊಡ್ಡ ನಂಬುದು ನಿನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಮಧುವಾಹಿನಿದ ಪಡ್ಡೆ ಈ ಕರೆತಿಲ ಈಶ್ವರ ದೇವರು ಕುಂದಿ ಕುಡಿತಿಲ ಮಧುವಾಹಿನಿದ ಪಡ್ಡೆ ಈ ಕರೆತಿಲ ಈಶ್ವರ ದೇವರು ಕುಂದಿ ಕುಡಿತಿಲ ತೆಂಕಾಯಿ ಬಿಕ್ಕಿಗೂ ಮೋನೆನು ಪಾಡುದು ಕುಂದಿನ ಲೋಕದ ಮಾಮಲ ಶಕ್ತಿಯೇ ನಂಬಿನ ಕರೆಕಿಲ ಸರಿ ಇಂಬುನು ಸೇರಾದು ಕೊರ್ಪಿನ ಗಣದುಳ್ಳಯ ಈ ಮೋಕೆಡಲಿದು ಅಭಯ ಕೊಲ್ಲ ದೊಡ್ಡ ನಂಬುದು ನಿನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ನಂಬುದು ನಿನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ತುಳುವೆರೆ ನಾಡಿಡು ಮಧುರದ ಬೂಡುಡು ತುಳುವೆರೆ ನಾಡಿಡು ಮಧುರದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯೇ ನಂಬುದು ನಿನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಗಣಪತಿನ ಬಗ್ಗೆ ಪೂರ ಪಂದೇರು ಅನ ಐತ ತೋಜರು ನಂಬುದು ನಿನ್ನನ್ನು ದುಂಬಿ ಸುಗಿಪಿ ಪನ್ಪನ ಜನ ಪದನ ಬಾರಿ ಶೋಕಡೆ ಈಗಲ ಬಾಲಕೃಷ್ಣ ಮಂದಿರದ ರಜತ ಮಹೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷ ರಜ್ಜನೆ ಶ್ರೀನಿಧಿ ಕ್ರಿಯೇಷನ್ಸ್ ಮೂಲಕ ಅವೇದು ಸಂಗೀತ ಪದಲಿನ ಊರೋರ್ಮೇಲೆ ಬಿರುಕು ನಂಚಿನ ಜಗದೀಶ ಆಚಾರ್ಯ ನಿಖಲದು ಮುದಿಯರು ಅವೆಲಗನೆ ನೃತ್ಯ ಸಂಗೀತದ ಒಟ್ಟುಗು ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ಪನ ಜನ ಬಾಲಕೃಷ್ಣ ಮಂದಿರದ ಪ್ರತಿಷ್ಠಾ ಮಹೋತ್ಸವದ ಸಂಭ್ರಮದಲ್ಲಿ ನಿಖಲಿನ ಮಾತಿನೆಲ್ಲ ಕುಡರ ಮೋಕೆದು ಎದ್ಕೊಂಡೊಂದು ದುಂಬದ ಪದ ಎಂಚಿನ ಒಂದು ಪಣದು ತಿರುವಣ್ಣ ಜನ ಕಾಲಗಟ್ಟುಲ್ಲ ಇಲ್ಲೆಲ್ರು ಕೋಡೆ ಕೋಡೆ ನಿಂಚಿ ಇನಿ ಮುಟ್ಟಲ ಸೂರ್ಯ ದರದು ಸೂರ್ಯ
ಅಸ್ತಾಪನ ಮುಟ್ಟಲ ಅವೇತೋ 24 ತಂಡಲು ನಮ್ಮ ಬಾಲಕೃಷ್ಣ ಮಂದಿರಡ್ ಏಕ ಭಜನೆಡ್ ಪಾಲ್ದೆತ್ತೊಂದಂಚಿನ ಸಂಭ್ರಮ. ಪ್ರತಿಯೊಂಜಿ ಭಜನಾ ತಂಡಲ ಆರಂಭ ಕೊರ್ಪುನಿ ವಿಘ್ನ ನಿವಾರಕ್ಕೆ ಆದಿ ಪೂಜಿತ ಆದಿ ಬಂಧಿತ ಗಣಪತಿ ದೇವರನ್ನ ಸುಗಿಪುಡು ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ನಮ್ಮನ ಇನ್ನಿತ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗಣಪತಿನ ಒಂಜಿ ಸ್ತುತಿತ ಹೊರಟೆ ನಮ್ಮ ಕಾರ್ಯಕ್ರಮ ಆರಂಭ ಕೊರ್ಪು ನಂಚನ ಪುರ್ಲು ಪೊಲಿಕೆದ ಒಂಜಿ ಕೂಡ್ದು ದಿಂಜನಂಚನ ಕೊಡಿಯಟ್ಟು ದಿಂಜನ ನಮ್ಮ ಮಾತೆರ್ಲ ಸೇರಿಗೆಡು ಕುಡರ ಗಣಪತಿನ ಆರಾಧನೆ ಒಟ್ಟುದುಗು ಗಣಪತಿನ ಒಂಜಿ ಪದದ ಒಟ್ಟುಗು ನಿಗ್ಲ ದುಂಬು ಬರ್ಪನಂಚಿನ ಪೆರ್ಮದ ಕಲಾವಿದೆ ಇಂಗ್ಲ ಭಜನಾ ಗಾಯಕಿ ಆಯನಂಚಿನ ಹರಿಪ್ರಸಾದ್ ಶೆಟ್ಟಿ ಒಂದೇ ಓಂಕಾರ ಚಾಮರ ಕರ್ಣನೆ ಪನ್ಪನಂಚಿನ ಪದದ ಹೊರಟು ನಿಗ್ಲ ದುಂಬರ್ಪನಂಚಿನ ಹರಿಪ್ರಸಾದ್ ಶೆಟ್ಟಿ ತಾಟಿದ ಹೊರಟು ಅರಣ್ಯ ಎದುಕೊಂಡು ಬಂದ ವಿನಂತಿ. ಒಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ಒಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು. ಹಟ್ಟಂದಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು. ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು. ಹಟ್ಟಂದಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು. ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭವರ್ಣ ಗೌರಿ ಸುತನೆ. ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭವರ್ಣ ಗೌರಿ ಸುತನೆ. ನೀನಲ್ಲದೆ ನಗಾರು ಸಕರಿಲ್ಲವೋ ಬಾಂಧವರಿಲ್ಲವೋ ಕಾಯುವವರಿಲ್ಲವೋ. ನೀನಲ್ಲದೆ ನಗಾರು ಸಕರಿಲ್ಲವೋ ಬಾಂಧವರಿಲ್ಲವೋ ಕಾಯುವವರಿಲ್ಲವೋ. ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು. ಹಟ್ಟಂದಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು. ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು. ಹಟ್ಟಂದಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು. ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ವಿಕಟನೆ ವಿಮಲನೆ ಧೂಮ್ರವರ್ಣನೆ ಗಣನಾಥ ನಿನಗೆ ವಂದನೆ. ವಿಕಟನೆ ವಿಮಲನೆ ಧೂಮ್ರವರ್ಣನೆ ಗಣನಾಥ ನಿನಗೆ ವಂದನೆ.
ಕರ್ಣನೆ ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ ಹಾಡಿಕೊಂಡಾಡುವೆ ಪೂಜೆ ವ್ರತ ಮಾಡುವೆ ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ ಹಾಡಿಕೊಂಡಾಡುವೆ ಪೂಜೆ ವ್ರತ ಮಾಡುವೆ ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟಂಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟಂಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ದೇವೋಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ಹರಿಪ್ರಸಾದ್ ಅರಿಗು ಹೊರ ಜೋರಾಯನ ತಾಟಿದ ಹೊರಟು ಅಭಿನಂದನೆ ಕುರ್ಕ ಬಂಧುಳೆ ಬಾಲಕೃಷ್ಣ ಮಂದಿರದ ಪ್ರತಿಯೊಂದು ಭಜನಾ ಕಾರ್ಯಕ್ರಮ ಪುನಗ ಸುರುಕು ನೆನಪು ಬರ್ಪುಣವು ಹರಿಪ್ರಸಾದ್ ಅನ್ನ ಪುದರೆ ಬರ್ಪುಣು ಹರಿ ಪ್ರಸಾದ್ ಹರಿನ ಪ್ರಸಾದ ಅನ್ನು ಪುರೋಳಿ ಬಾಲಕೃಷ್ಣದ ಪ್ರತಿಯೊಂದು ಕಜ್ಜೆಗಳ ವಿಶೇಷವಾದ ಸಹಯೋಗಿ ಕುರ್ಪಣ ಚಿತ್ರ ಹರಿಪ್ರಸಾದ್ ಅರಿಗು ಉಡಲ್ ತಿಂಜಿನ ಸೊಲುವಿನ ಸಂದಾಯ್ತ ಮಲ್ತಂದು ಕೆಲವರು ಕುಳ್ಳು ಪಡೆದೆ ಶುರು ಮಾಡ್ತೇವೆ ಎಕಡು ಬಂತೇರು ಡಾನ್ಸ್ ಪೂರ ಉಂಡು ಆಂಡ ಈತ್ ಮುಟ್ಟಲ ಕಾಲಿ ಪದನೇ ಬಂದಿನಿ ಆಂಡ ಡಾನ್ಸ್ ದಕ್ಲು ಬೈದನ ತೂತಿಜಿ ಬಂದುಳೆ ಕಿನ್ಯ ಬಾಲೆ ಉಪ್ಪುನಗನೆ ನಮಕ್ ಅಪ್ಪೆ ಪಣ್ಣಚದ ಜೋಗುಳ ಪದ ಕೇನ್ ನಕ್ಲಿಗೆ ಪದ ಯಾಪಲ ಅಕೇರಿ ಮುಟ್ಟಲ ಪದನೆ ಕೇನ ಖುಷಿ ಆಪುಣವು ಸರಳವ ಆದಪ್ಪುಣವು ಆಂಡ ನೃತ್ಯ ಮಲ್ಪುಣ ಇವನು ಮಿತ ಚಾವಡೇಡು ಕಿನ್ನೆ ಜೋಕ್ಳು ಗೆಜ್ಜೆ ಕಟ್ಟದು ರಂಗು ಪಾಡುದು ಬಣ್ಣ ಬಣ್ಣದ ತಿರಿಸಿಡು ಮಿತ್ತ ಚಾವಡಿ ತಂಕ್ಲಿನ ಕಲಾಚಾತರ್ಪು ಮಲ್ತ ನಂಡ ಐನ ತೂಪುನವೇ ಒಂಜಿ ಮಾಮಲ್ಲ ಭಾಗ್ಯ ಅಂಚಿತ್ತಿನ ಕಲಾವಿದರನ್ನ ಮೊಟ್ಟುಗೊಳ್ಳಿರಿ ಜಿಲ್ಲೆಡ ಬುಗಾರ್ತ ಪಡೆಯನಂಚಿದು ಪೆರ್ಮೆದ ಕಲಾ ತಂಡ ಎಚ್ಕೆ ಡಾನ್ಸ್ ಸ್ಟುಡಿಯೋ ಕುಂಪಳ ಅಂಚಿತ್ತಿನ ಕಲಾವಿದರು ಮಿತ್ತ ಚಾವಡಿಗೆ ತಂಕ್ಲಿನ ಕಲಾಚಾತರ್ಪು ಅವಿವ್ಯಕ್ತ ಮಲ್ಪರೆ ಬರೋದ್ರೆ ಅಕ್ಲೇನು ಅವರ ಜೋರಾಯನ ತಾಟಿದ ಹೊರಟು ಮಿತ್ತ ಚಾವಡಿಗೆ ಎದ್ಕೊಂಡ್ಗ ಎಚ್ಕೆ ಡಾನ್ಸ್ ಸ್ಟುಡಿಯೋ ಕಿನ್ಯ ಕಲಾವಿದರಿಗೆ ಒಂದಷ್ಟು ಮನರಂಜನಾ ನೃತ್ಯದೊಂದಿಗೆ ಬರ್ತಿರುವಂತ ಕಲಾವಿದರು ಎಚ್ಕೆ ಡ್ಯಾಶ್ ಸ್ಟುಡಿಯೋ 4 3 2 1 वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा Mahesh श्रीं ह्रीं क्लीं गं गणपतये वरवरद सर्वजनं मे वशमानय स्वाहा ॐ श्रीं ह्रीं क्लीं गं गणपतये वरवरद सर्वजनं मे वशमानय स्वाहा ॐ श्रीं ह्रीं क्लीं गं गणपतये वरवरद सर्वजनं मे वशमानय स्वाहा तत्पुरुषाय विद्महे वक्रतुण्डाय धीमहि तन्नो दन्ति प्रचोदयात् देवा श्री गणेश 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 ज्वाला सी जलती है आंखों में जिसके भी दिल में तेरा नाम है
पूर्वी पूर्वी प्रेम कृपा जयाची सर्वांगी सुंदर उदिशेंदुराची कंठी झळके मान मुक्ता फळांची जय देव जय देव रिद्धि सिद्धि वृद्धि होती हाँ तेरे ही आने से और सुंदर ये सृष्टि होती हाँ तेरे ही आने से मोरया मोरया five, ಗಣಪತಿ ಬಪ್ಪ ಜೋರ್ ಪಲ್ಲೆ ಗಣಪತಿ ಬಪ್ಪ ಕುಡಂಜಿ ವರ್ಷ ಬರ್ಪಾಯ ಅಂತ ಬಂದದು ಯಾವು ಮರಾಠಿ ಡುಪ್ಪುನಿ ಗಣಪತಿ ಬಪ್ಪ ಮೋರ್ಯ ಪನ್ಪರಚನ ಪದಕ್ಕೆ ಎಂಕ ಒಂಜಿ ಬಾರಿ ಯೋಜಿ HK ಡ್ಯಾನ್ಸ್ ಸ್ಟುಡಿಯೋ ದಕ್ಲ ನೃತ್ಯ ಕಾರ್ಯಕ್ರಮ ಬಾರಿ ಖುಷಿ ಆಯ್ನ ಒಂಜಿ ಓವಾದುಪ್ಪುನಿಕ್ಲೆಗೆ ನೃತ್ಯ ಕಾರ್ಯಕ್ರಮ ಒಂಜಿ ನಾಲಿಟ್ಟು ತಿರ್ಗಾಯರು ಒಂಜಿ ಸೊಂಟಡು ತಿರ್ಗಾಯರು ಆ ಜೋಕುಲು ಬಲೆ ಹೆದ್ರು ಬಲೆ ರಿಂಗ್ ಪಾತಲ್ಲ ನಿಕ್ಲ ವಿನೋದು ಒಂಜಿ ಮ್ಯೂಸಿಕ್ ಪಾಡ್ಲೆ ಇತ್ತತುಲೆ ಒಂಜಿ ಸ್ಪಿರಿಟೆಡ್ ಅಕ್ಲು ಪಂತೆ ಮಲ್ತದೇರು ಒಂದು ಪುರ ಒಂಜಿ ಕಲಾ ಚಾತುರ್ಪು ಒಂದು ಪನ್ಪನಮ್ಮ ಇತ್ತ ನಾಲಿಟ್ಟು ತಿರ್ಗಾನ ಏರು ಇರತ್ತೆ ಹಾಂ ಸೊಂಟಡು ತಿರ್ಗಾನಲ್ಲ ನಿಕ್ಕುಲತ್ತೆ ರೆಡಿ 1 2 3 ಸ್ಟಾರ್ಟ್ ಮ್ಯೂಸಿಕ್ ತುಲೆ ಮ್ಯೂಸಿಕ್ ಇಜ್ಜಿನೆಲ್ಲ ತಿರ್ಗಾರ ಆಪನೊಂದು ತಮ್ಮನ ಕಲಾ ಚಾತುರ್ಪು ಯಾಡಿ ಬರಡು ದಾಟಿ ಉಂತಾರ ಥ್ಯಾಂಕ್ ಯು ಈ ಒಂಜಿ ಮುಕುಲ್ನ ಕಲೆನ್ ನಿಕ್ಲೆ ಗ್ರೂಪ್ ಡ್ಯಾನ್ಸ್ ಗಣಪತಿನ ಪದ್ಧತಿ ಹೊರಟು ತುಯ್ಯರಾಯ್ಜಿ ಐಟಿ ಬಡದು ಮುಕುಲನೇ ಚಾತುರ್ಪು ಅಂತ ತಜ್ಪ ಕೊಡೊಂಜಿ ನೆಲಟ್ ಪುರಲ್ ನಂಚಿನ ಒಂಜಿ ಜೋಕುಲ್ಲೆ ಬಲ್ಲಿ ಎಸ್ ನೆಲಟ್ ಅವು ದಿಪ್ಲೆ ಅವತ್ತು ದಿಪ್ಲೆ ಹಾಂ ಎಸ್ ರೆಡಿ ನೆಲಟ್ ಏರ್ಪುರ ಬರ್ತೀನಿ ನೆಲಟ್ ಪುರಲೊಂದು ನಿಕ್ಲ ಹಾಂ ಬಲೆ ಏರು
ಹೀರಾ ಹಾಂ ಸರಿ ರೆಡಿ ಮ್ಯೂಸಿಕ್ ತುಲೆ ಹಿಂದಿಲ್ಲ ಅಂಜು ಕಲ್ಲೇನೆ ಬರಡೆ ತಾಯಿ ಥ್ಯಾಂಕ್ ಯು ಬಾಲಾಜಿ ಒಂಜಿ ನೃತ್ಯ ಪಂಡಿಟ್ಟಿಗೆ ಇಟ್ಟು ಬೇತೆ ಬೇತೆ ವಿಧುವಲ್ಲ ಉಪ್ಪುಂಡು ఆయన ಪೂರ ಸಮ್ಮಿಲಿತ ಮದ್ದು ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತನ ಎಚ್ ಕೆ ಡ್ಯಾನ್ಸ್ ಸ್ಟುಡಿಯೋಗೆ ನಿಕ್ಲ ಮಾತಿನ ತಾಟಿದ ಒಂಜಿ ಶಬ್ದ ಬರಡು ಪಣದ ವಿನಂತಿ ಮತ್ತೊಂದು ಈ ಜೋಕಲ್ನ ಕೈ ಇಟ್ಟಿಂದೇನು ಕೊಡ್ತೀರಿ ಎಂದೇಕೆ ದಾದ ಪನ್ಪುನಿ ಗಣಪತಿನ ಪದ ಏನಿದೆ ಹತ್ರ ಗಣಪತಿನ ದಾಡೆನ ಕೈ ಇಟ್ಟು ಪದೊಂದು ಈಗ ಪೂರ್ಣಕವಾಯಿ ನೆಚ್ಚಿನ ಒಂಜಿ ನೃತ್ಯನ ಸಂಯೋಜನೆ ಮತ್ತು ನಿಕ್ಲ ಎಚ್ ಕೆ ಡ್ಯಾನ್ಸ್ ಸ್ಟುಡಿಯೋಗೆ ಸುಲಭ ಸಂದ ಬಂದು ಸುಲಭ ಮಾತಾಡಿಕ್ಲ ದುಲ ಕುಡರ ಬೆದ ಬೇದ ನೃತ್ಯದ ಹೊರಟು ಒಂಜಿ ಬೇತ ವಿಧದ ರಂಗುರಂಗುತದ ಕಾಸ್ಟ್ಯೂಮ್ ಪಾಡೊಂದು ಒಂಜಿ ಜೋಕುಲು ಬರ್ರೆಲ್ಲ ಸೊಲ್ಮೇಲು ನೃತ್ಯ ಕಾರ್ಯಕ್ರಮ ಕೊರ್ಪುನಗಲ ಅಲ್ಪ ಕೃಷ್ಣರುಲ್ಲೇರು ಎಂಕಲ ಅರೆಗ್ಡ ಪುದರ್ನ ಕೊರ್ಲೆ ಪಣದ ವಿನಂತಿ ಮತ್ತೊಂದಲ್ಲ ನೃತ್ಯ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳುತ್ತಾ ನೃತ್ಯಪಟುಗಳು ತಮ್ಮ ಹೆಸರನ್ನ ಕೊರ್ಪ ಹ್ಯಾಪಿ ಬರ್ಡೇ ಟು ಯು ಬೇತ ಬೇತ ಪದ ಕೊರ್ಪ ಐಟ್ಲ ಒಂಜಿ ಕನ್ನಡ ಪದನು ಕೊರ್ಪ ಓ ಬಾದುಪ್ಪು ಪಲ್ಲೆ ಕ್ರಾಂತಿ ಪಿಕ್ಚರ್ದ ಓ ಪದ ಅದಪ್ಪು ದರ್ಶನ್ ಹೀರೋ ಇತ್ತನ ಪಲ್ಲೆ ಯಾವುದು ಬೊಂಬೆ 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 ಪನ್ಪನ ಜನ ಹಾಡು ಪಂಡು ಗೊತ್ತುನತೆ ಪಾತಿರ್ಲ ವಿಡಿಯೋ ಎಡಿಟಿಂಗ್ ಮಂತುಪ್ಪರು ಅಂಚಿತ್ತಿ ಬೊಂಬೆ ಬೊಂಬೆ ಪನ್ಪನ ಹಾಡು ಪದನು ನಿಕ್ಲ ದುಂಬು ಬಾರಿ ಪೊರ್ಲ ಕಂಠದ ಕಂಠ ಸಿರಿಟು ಅರ್ನ ಕಂಠ ಸಿರಿಟು ಪನ್ರಪ್ಪನ ಜನ ಪೆರ್ಮದ ಕಲಾವಿದೆ ಶ್ರೀ ಜಗದೀಶ್ ಆಚಾರ್ಯ ಬಿಸಿಲಲ್ಲಿ ನಂಗ್ಯಾಕೆ ಕಂಡಳು ಒಮ್ಮೆಲೆ ತಿರುಗಿ ಹಿಂಗ್ಯಾಕೆ ನಕ್ಕಳು ಹೊಂಬಿಸಿಲಲ್ಲಿ ನಂಗ್ಯಾಕೆ ಕಂಡಳು ಒಮ್ಮೆಲೆ ತಿರುಗಿ ಹಿಂಗ್ಯಾಕೆ ನಕ್ಕಳು ನನ್ನ ಎದೆಗೆ ಅಲರಾಮು ಇಟ್ಟಳು ಹೃದಯ ಒಂಟಿ ಕಪ್ಪಲು ಅದಕ್ಕೆ ಕಾಲು ಇಟ್ಟಳು ಸ್ವಲ್ಪವೇ ಸ್ಮೈಲು ಚೆಲ್ಲಲು ಕಣ್ಣಿಗೆ ಕೆಲಸ ಕೊಟ್ಟಳು ಬಯಕೆ ಬಾಗಿಲು ತಟ್ಟಳು ಬೆಳಗಿ ಮಾತು ಬಿಟ್ಟಳು ಸ್ಲೀವಿಗೆ ಸ್ಲೀವು ಸೋಕಲು ಸೀದಾ ಹೊಟ್ಟೆ ಬಿಟ್ಟಳು ಬೊಂಬೆ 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 ನನ್ನ ಮುದ್ದು ಬೊಂಬೆ ಹೊಂಬಿಸಿಲಲ್ಲಿ ನಂಗ್ಯಾಕೆ ಕಂಡಳು ಹೊಂಗನ ಸುಂದ ಹಿಂಗ್ಯಾಕೆ ಕೊಟ್ಟಳು ಒಂದು ಹೊನ್ನಾರ ಕಲಿಯುತ್ತೆ ಹೆಣ್ಣು ಗಾಳಿಗೆ ಸೀರೆ ಹಲೋ ಅಂದಾಗ ನಲ್ಲದೊಂದು ಹಾರ್ಮೋನು ಉಕ್ಕಿತೆ ಇಂದು ಕಲ್ಪನೆಯಲ್ಲಿ ತುಟಿ ಬೆಲ್ಲ ತಿಂದಾಗ ಏನು ಕಲಿತುಕೊಳ್ಳಲಾರೆ ಬೋರಲು ಮಲಗಿ ಒಮ್ಮೆ ಕುಣಿದು ನೋಡು ಜೊತೆಗೆ ಎಂದಳು ಹುಡುಗಿ ಕೈಗೆ ಕಂಸಾಳೆ ಇಟ್ಟಳು ಹೃದಯ ಒಟ್ಟಿ ಕಪ್ಪಲು ಅದಕ್ಕೆ ಕಾಲು ಇಟ್ಟಳು ಸ್ವಲ್ಪವೇ ಸ್ವಲ್ಪ ಗೆಲ್ಲಲು ಸಮ್ಮತಿ ಎಂದು ಕೊಡುವಳು ಕುಂಟೆ ಬೆಲ್ಲೆಯೇ ಜಲಿ ತುಂಟಿ ನನಗೆ ಸಿಕ್ಕಳು 8ನೇ ಕ್ಲಾಸು ನಂಟಿಗೆ ನೆನಪಿನ ಗಂಟೆ ಹೊಡೆದಳು ಬೊಂಬೆ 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 ನನ್ನ ಮುದ್ದು ಬೊಂಬೆ ಬೊಂಬೆ
ಮಲ್ಪನಂಚಿನ ಒಂಜಿ ಮಮಲ್ಲ ಕಾರ್ಯನ ಬಾಲಕೃಷ್ಣ ಮಂದಿರ ಈ ಕುಂಪಲದ ಕಂಪದ ಮನ್ನಡು ಅಟ್ಟನೆ ಮಲ್ತೊಂದು ಬೈದನು ಇಂಚಿತ್ತಿ ಕಾರ್ಯಕ್ರಮದ ಒಂಜಿ ಸಬಿಲೇಸಿಡ್ ಇಂಜಿ ಕಾರ್ಯಕ್ರಮಡು ಬೆದ ಬೆದ ಮರ್ಗಿಲ್ಡ್ ಕಲಾವಿದರ ನಕಲು ಕೆಲಸ ಮಲ್ತೊಂದು ಇದ್ದನಲ್ಲ ಆತನೆಲ್ಲ ಈ ಒಂಜಿ ಚವಡಿಗೆ ಮೋಕೆ ದಿಂಜಿಡು ಎದುಕೊಂಡಂಚಿನ ಅಕ್ಲಿಗೆ ಅಕ್ಲಂಜಿ ಪಲಬು ಕೊರಪನಂಚಿನ ಕೆಲಸನ ಬಾಲಕೃಷ್ಣ ಮಲ್ತೊಂದು ಮಂದಿ 15 ವರ್ಷದ ಪ್ರಾಯ ಮುಟ್ಟಲ ಈ ಚಾವಡಿಡು ಈ ಒಂಜಿ ಮಿತ್ತ ಚಾವಡಿ ನೃತ್ಯ ಮಲ್ಪನ ಮೂಲಕ ಬೆದ ಬೆದ ಚಾತುರ್ಪುರ ತೋಜ್ಪಾವನಂಚಿನ ಕೆಲಸ ಮಲ್ಪನಂಚಿನ ಈ ಪ್ರತಿಷ್ಠಾ ಮಹೋತ್ಸವದ ಸಂಭ್ರಮದಲ್ಲಿ ಎಸೆದು ದುಂಬದ ನೃತ್ಯಕ್ಕೆ ಬಡದು ಎದುಕೊಂಡಂಚಿನ ಕಿನ್ನೆ ಜೋಕುಲು ಆದ್ಯ ಬೊಕ್ಕ ಶಿವಾಂಶಿ ಜೋಕುಲ್ನ ಕೈಕಾರ ತಿರುಗಾರ ಅಪ್ಪಜಿ ಸೊಂಟ ತಿರುಗಾರ ಪೂರ ಅಪ್ಪೆಲ್ಲೆಗೆ ಭಾರಿ ಕಷ್ಟ ಆಪುಂಡು ದಯಪಂಡ ಅವನ್ಜಿ ಕೊರಿಯೋಗ್ರಾಫರೇ ಅವನ್ಜಿ ಸದಂಡ ಆ ಬಾಲ್ಯದ ಉಲೈಡುಪ್ಪುನಂಚಿನ ಪ್ರತಿಭೆಲೆನು ಅಪ್ಪೆಲ್ಲು ಮಿತ್ತುಕೊನಪ್ಪುನಂಚಿನ ಒಂಜಿ ವೇದಿಕೆ ಆದುಪ್ಪುಂಡು ಇಂಚಿತ್ತಿ ಇಲ್ಯ 2 ಜೋಕುಲು ವೇದಿಕೆಗೆ ಬರ್ಪುನಂಚಿನ ಪೊರ್ತುಗಲಿಗೆಡೆ ನಿಖಲ ಮಾತಿನೆಲ್ಲ ತಾಟಿದ ಉರುಟು ಆದ್ಯ ಬೊಕ್ಕ ಶಿವಾಂಶಿ के चल गुमसुम तराने चुप के गाए आधी आधी बात ले आजा दिल की ये ज़मीन थोड़ा सा तेरा सा होगा थोड़ा मेरा भी होगा अपना ये आशिया इतनी सी हंसी इतनी सी खुशी इतना सा टुकड़ा चांद का ख्वाबों के तिनको से चल बनाए आशिया ना हो चार दीवारें फिर भी झरोखे खुले बादलों के हो पर्दे शाखे हरे पंख झले ना हो कोई तकरारे हर मस्ती कहा के चले प्यार के से तुमसे महीने का खर्चा चले दबे दबे पासे आए हौले हौले जिंदगी होठों पे उंगली चढ़ा के ताले लगा के चल गुमसुम तराने चुप के गाए आधी आधी बात ले आजा दिल की ये ज़मीन थोड़ा सा तेरा सा होगा थोड़ा मेरा भी होगा अपना ये आशिया गुनगुनाती है ये हवाएं गुनगुनाता है गगन गा रहा है ये सारा आलम Zooby dooby bum para, zooby dooby param pam, zooby dooby nache kyun pagal stupid man. Zooby dooby pampara, zooby dooby param pam. Zooby dooby nache क्यों पागल stupid man. शाखों पे पत्ते गा रहे हैं, फूलों पे भंवरे गा रहे, दीवाने किरणें गा रहे हैं, ये पंछी गा रहे वो बगिया में दो फूलों की हो रही है गुफ्तगू, जैसा फिल्मों में होता है हो रहा है हूबहू. आई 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 zooby dooby pampara, zooby dooby param pam. Zooby dooby nache kyun pagal stupid man.
Zooby dooby zooby dooby bum ba, zooby dooby bum bum. Zooby dooby नाचे क्यों पागल stupid माँ. मूल दी थी नंदी जर दे दरा दे दरा तो कोरा अंजन नाली प्ले देर हाँ रेडी हाँ म्यूजिक इच्चे इंजन नाली प्ले देर तो दा सरे फिर गले हाँ सरी देर गले क्यों पागल stupid man. Zooby dooby bum ba, zooby dooby bum bum. Zooby dooby नाचे क्यों पागल stupid माँ. ಥ್ಯಾಂಕ್ ಯು ಯಬ್ಬ ವನಸಂಬಂಧ ಇದ್ದಾರತೆ ನಿಕ್ಲಿಗೆ ಈರು ಅಂಗನವಾಡಿಯತೆ ಈರು ಫಸ್ಟ್ ಸ್ಟ್ಯಾಂಡರ್ಡ ಯು ಕೆ ಜ ಏರು ಕೊರಿಯೋಗ್ರಾಫರ್ ನಿಕ್ಲ ಕಲ್ಪೈನ ಏರು ನಿಕ್ಲಿ ಅಮ್ಮ ಅಂದೆ ಸರಿ ಅಮ್ಮನೇ ಇಲ್ಲಲ್ಲ ಕಲ್ಪೈನಜ ತಾಯಿಯೇ ಮೊದಲ ಪಾಠಶಾಲೆ ಪಲ್ಲಕನೆ ಈ ಜೋಕ್ಲಿಗೆ ಇನಾಮ್ ಕೊರ್ದು ನಮ್ಮ ನೆಂಪುದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡ್ಪಣದ ಮಂದಿರದ ಚಂದ್ರಶೇಖರ್ ಬೀಜೆ ಮತ್ತು ಇನಾಮ್ ಕೊರಡು ಪಣದ ವಿನಂತಿ ಬಂದದಿಲ್ಲ ಯೋಜಿ ಪುಟಾನಿಲಕ್ಕೆ ಈ ಬೊಟ್ಟುನ ಗೇನುಜಿ ಕಾತು ತಾಂತಿನ ಈ ತಾಟಿಗೆ ದಾಯಗಿಂಚಿನ ತಿರಿಯ ಒಂದು 10 ತಾಟಿ ಬೊಟ್ಟದ ಇಂಚಿನ ಕಿನ್ಯ ಪ್ರತಿಭೆಗೆ ಪ್ರೋತ್ಸಾಹ ಮಲ್ಪಲೆ ಪಂಡೊಂದು ಬಂದುಳೆ ಬಿರವು ಒಂಜಿ ಪುಂಜನಕ್ಲು ಪುರಿಗೆ ಬಂದುಳೆ ಭಾರತೀಯ ಸಂಸ್ಕೃತಿಗೆ ಪುಂಜನಕ್ಲು ವಿಶೇಷವಾಯಿನ ಮಾನಾದಿಗೆ ಕೊಡ್ತೇವೆ ಎತ್ತು ನಾರಿಸ್ತು ಪೂಜೆಂತೆ ರಮಂತೆ ತತ್ರ ದೇವತಾ ಅಂತ ಪಂಡು ಕೊಂಡಾಡ್ದೇರಿ ಐಕೆ ಅದೇ ನಮ್ಮನ ಹಿರಿಯಾಕ್ಲು ಪೂರ ಈ ಭೂಮಿ ಇಲ್ಲ ಅಪ್ಪೇ ಪಡೆದು ಪೂಜೆ ಮಲ್ಪೇರು ಸಮುದ್ರ ವಸನೆ ದೇವಿ ಪರ್ವತಸ್ಥನ ಮಂಡಲೆ ವಿಷ್ಣು ಪತ್ನಿ ನಮಸ್ತುಭ್ಯಂ ಪಾದಸ್ಪರ್ಶೆ ಕ್ಷಮಸ್ವಮೇ ಪಣದು ಈ ಭೂಮಿನ ಕಾರದಿ ಓಡನಾಡ ಕ್ಷಮೆ ಮಲ್ಪಲ ಪಣದು ನಮ್ಮ ಹಿರಿಯಾಕ್ಲು ಪಣದು ಕುರ್ನಾನ್ ಚಿತ್ರ ಬಂಜಿ ಸತ್ಯ ಉಂಡು ಅಂಚಾದೆ ಇನ್ನಿತ ಒಂಜಿ ಪೊರ್ಲ ಪೊಳಿಗಿದ ಕಜ್ಜಡು ಪಾಲು ಪಡೆಯರು ಬತ್ತನ ಮಾತಾ ಪುಂಜನಕ್ಲಿಗು ಅವರ ಜೋರಾಯಿನ ತಾಟಿದ ಹೊರಟು ಈ ಒಂಜಿ ಕಾರ್ಯಕ್ರಮಗೂ ಎದುಕೊಂಡ್ಗ ಸ್ವಾಗತ ಸುಸ್ವಾಗತ ಮಲ್ತೊಂದು ಮಿತ್ತ ಚಾವಳಿಗೆ ನನ್ನ ದುಂಬಗೆ ಕಲಾ ಚಾತುರ್ಪದ ಹೊರಟು ನಿಕ್ಲಿನ ರಂಜನ ಮಲ್ಪನ ಚಿತ್ರ ಪೆರ್ಮೆದ ಕಲಾವಿದರು ಇಶಾನಿ ಬುಕ್ಕ ಕೂಟದಕ್ಲಿಗೆ ಅವರ ಜೋರಾಯಿನ ತಾಟಿದ ಹೊರಟು ಮಿತ್ತ ಚಾವಳಿಗೆ ಎದುಕೊಂಡು रात का है अपना मजा आ यार मस्ती में तू झूम जा ओ इस रात का है अपना मजा आ यार मस्ती में तू झूम जा बैठा है क्या सीटी बजा लुंगी पकड़ के जरा घूम जा ये डांस तेरा देख देख झटके लगे तेज तेज दिल सबका धक धक करे. रंट लगा रे मैं नाचा तो सबको करंट लगा रे रंट लगा रे मैं नाचा तो सबको करंट लगा रे तुमका मेरा एक्सीलेंट लगा रे मैं नाचा तो सबको करंट लगा रे इश्क में करके रब से यारी दिल है भूला वही दुनियादारी जन्नत से भी प्यारा यारा दा चौक चौबारा जन्नत से भी प्यारा यारा दा चौक चौबारा मन मन न मन के पर मन न मन के खाम खा दीवाना है दम मस्त है कैसी ये जस्त है दम मस्त है कैसी ये जस्त है कहे चंदा मेरा यारा मैं तन्हा एक तारा दम मस्त है कैसी ये जस्त है आई मन सुने अम्माई लागेसी तलगडला नुक्केస్తే ఏమైతాది Posso stadi, best upo stadi, hoi! पंगड़ दी क्वीन मैं था थोड़ी सो हसीन मैं था मेरी है
कसक गलबा फिगर है का कैंट मेरा ठुमका एक्सीलेंट मेरा ग्रूवी ग्रूवी हो जा मेरे साथ भंगड़े की क्वीन मैं था पूरी सो हसीन मैं था मेरी है कसक गलबा फिगर है का कैंट मेरा ठुमका एक्सीलेंट मेरा ग्रूवी ग्रूवी हो जा मेरे साथ नचांगे सारी रात सोनियो वे नचांगे सारी रात सोनियो वे कर लो थोड़ा सा प्यार सोनियो वे कर लो थोड़ा सा प्यार नचांगे सारी रात सोनियो वे नचांगे सारी रात सोनियो वे कर लो थोड़ा सा प्यार सोनियो वे कर लो थोड़ा सा प्यार ರಾಜಣ್ಣನ ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನೈಪ್ಲೆ ಕರೆಂಟ್ ಜವನಿರ್ ಪ್ರೆಸೆಂಟ್ ಆತಿರ್ ಕಲರ್ಫುಲ್ ಸೆಟ್ಟನ್ ಪವರ್ಫುಲ್ ಮಾಡ್ತಾರ लोकल ट्रैक सिंगल नट मिंगलाद कंगालाए बारी खुशी जॉलिट तपान कुची पाडोडू फुल स्वागट न्यूट्रल आवडे केर दुप्पदू सेरंदु पन्नेगे जवनेरे जय जय मनवानी कांडने निल्लदु पोई पोई साउंड लाइट तू एरड पनुवार सೈ ಸೈ तकिट तका रिपीट तुका नलिपु कमान पीट नलिपु कमान पीट ಆನುಲ ಶರ್ಟ್ ರೇಟ್ ಜಾಸ್ತಿ ಆದ ಕುಲ್ವ ಇಂಚೆನೆ ಪೂರ ಪೊಂಡುಲೆ ಪ್ಯಾಂಟ್ ಅಂಗಿ ಪೂರ ಪಾಟಿ ಅರಂಡ ಅಂಚೆನೆ ಇನಿತ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಇಶಾನಿ ಗ್ರೂಪ್ ದಕ್ಲೆ ಈ ಮೊನ್ನು ಮಗಲೆಗ್ ಶರ್ಟ್ ಕೊರ್ತನ ಜನ ಏರಿ ಬತ್ತಂದ ವೆಂಕಟೇಶ್ ಗುಂಪಲ್ಲ ಅರ್ನ ಎಲ್ಲಿ ಆಪನ ಶರ್ಟ್ ನದ ಅದ ಸರಿ ಇಶಾನಿ ಗ್ರೂಪ್ ದಕ್ಲು ಬಾರಿ ಬರ್ಲದ ಒಂಜಿ ನೃತ್ಯ ಕಾರ್ಯಕ್ರಮ ನಿಕ್ಲು ತುಂಬ ಸಂಯೋಜನೆ ಬಂತೇರು ಐಟ್ ಕನ್ನಡ ಕದೀತೇರು ಶರ್ಟ್ ಬಾರ್ದೇರು ಪ್ಯಾಂಟ್ ಬಾರ್ದು ಪೂರ ಬಾರಿ ಆನುಲ್ಲ ಕತೆ ಅಕ್ಕೇರಿಗೆ ರಾಜ್ ಸೌಂಡ್ಸ್ದ ಒಂಜಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಮ್ಯೂಸಿಕ್ ಪನ್ಪುನ ಚಲನಚಿತ್ರದ ಪದ ಎಲ್ಲ ಪಡ್ಡೆ ಅವು ಆ ಪದಕ್ಕೂ ಒಂಜಿ ನಮಕ್ ಸಂಬಂಧ ಉಂಟು ದಯಪಂಡ ನಮ್ಮನ ಊರದ ನಿರ್ಮಾಪಕ ಎಂಕಲ ಮಂದಿರದ ಒಂಜಿ ಮಾಜಿ ಕೋಶಾಧಿಕಾರಿ ಆದಿತ್ತ ಆನಂದನ್ ನಿರ್ಮಾಣ ಮಲ್ತನಚ್ಚಿನ ರಾಜ್ ಸೌಂಡ್ಸ್ ಒಂಜಿ ಸಾಂಗ್ಲ ಪದ್ಯಲ್ಲ ಈ ಒಂಜಿ ಜೋಡಣೆ ಮಲ್ತದ ಈ ಕಾರ್ಯಕ್ರಮದ ಬಾರಿ ಶೋಕದ ನೃತ್ಯ ಸಂಯೋಜನೆ ಒಂಜಿ ತಾಟಿ ಕೊರ್ಲೆ ಬರ್ತದೆ ವಿನಂತಿ ಮಲ್ತಂದು ಅಕ್ಲೆ ಒಂಜಿ ಶಾಲು ಬೊಕ್ಕ ನೆಪ್ಪದ ಕಾಣಿಕದ ಗೌರವನು ಮಮತ ಸತೀಶ್ ಬೊಕ್ಕ ಶಾಲಿನ ಕನಕ್ಲು ಬರ್ತದೆ ಗೌರವನು ಸಂದಾಯ ಮಲ್ಪಡ ಇಂದೇ ಡ್ರಾ ಇಂದೇ ಬಹುಮಾನ ಅಪಗ ನೃತ್ಯ ಬಂದರೆ ಅಪಗ ಎಂಕಲು ಕೊರ್ಪುನಂಚಿನ ದಯಪಂಡ ಔದಾಲ ಪೂಜಿ ನಮ್ಮ ಎನ್ನೆರವಲ್ಲಿ ದಯಪಂಡ ಔದಾಲ ಪೂಜಿ ನಾಟಕ ನಮ್ಮ ತೂಯರಲ್ಲ ಅಂಚೆನತ ಈಗ ಸಮಯದ ವ್ಯರ್ಥ ಬಲ್ಲಿ ಪನ್ಪನ ನೆಲೆಟ್ ಅಕ್ಲೆಗೆ ಗೌರವನು ಮಲ್ಪಡ ಪಡೆದು ವಿನಂತಿ. ಕುಂಪಳದ ನೆಲದಲ್ಲಿ ಬೆಳೆಯುತ್ತಿರುವಂತಹ ನಮ್ಮ ಹೆಮ್ಮೆಯ ಕಲಾವಿದರಿಗೆ ಒಮ್ಮೆ ಜೋರಾದ ಚಪ್ಪಾಳೆ ಮೂಲಕ ಅಭಿನಂದಿಸೋಣ. ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ವೇದಿಕೆಗಳಲ್ಲಿ ತಮ್ಮ ಕಲಾ ಪ್ರತಿಭೆಯನ್ನು ಪ್ರದರ್ಶಿಸುವಂತಹ ಅವಕಾಶವನ್ನ ಸಿಗಲಿ ಎನ್ನುವಂತಹ ಶುಭ ಭಾವನೆ, ಶುಭ ಕಾಮನೆ, ಶುಭ ಹಾರೈಕೆಯನ್ನ ಇಯೋಣ ನಮ್ಮೂರಿನ ಹೆಮ್ಮೆಯ ಕಲಾವಿದರಿಗೆ. ಈ ಸಂಸ್ಕೃತಿಯಲ್ಲಿ ಹಿರಿಯರಿಗೆ ನಾವು ಗೌರವವನ್ನು ಕೊಡಬೇಕು ಎನ್ನುವಂಥದ್ದನ್ನು ತಿಳಿಸಿಕೊಟ್ಟಿದ್ದಾರೆ. ಹಾಗೆ ಒಂದು ಕಡೆ ನಾನು ನಡ್ಕೊಂಡು ಬರಬೇಕಾದ್ರೆ ಒಬ್ಬರು ಅಜ್ಜಿ ಬರ್ತಾ ಇದ್ರು. ಎಲ್ಲಿ ಹೋಗ್ತಾ ಇದ್ದೀರಿ ಅಂತ ಕೇಳು. ಒಡೇನು ಸೈಪುಣ ಯಾನು ಈ ಜೋಗ್ಲು ಕಾಂಡೆ ಪೋಂಡ ಬರ್ಪುಣ ಪಯ್ಯಡತ್ತ ಮಗ ಅಂಚ ಬಾ ಆ ಪ್ರವೀಣನ ತೋಟೊಂಜಿ ಮಾಡಲು ಕೂರ್ದಿತ್ತು ನೈನು ಪತ್ತೊಂದು ಬರ್ಪುಣ ಮಗ ಇರುದು ಅಂದ ಮಗ ಈ ದೂರ ಬೋದು ಯಾನ ಕುಂಪಳಗ ಅವಳು ಕಾರ್ಯಕ್ರಮ ಉಂಡು ಅಂಚ ಹೋಗ್ಬಿಡು ಅವಳು ಮಗ ಈ ದೇವರ ಎಡ್ಡೆ ಮಲ್ಪಡು ಮಗ ತೂಲೆ ಹಿರಿಯಾಕ್ಲೆ ಏತೆ ಪ್ರಾಯ ಆಂಡಲ ಅಕೇರಿಗಾನಗ ದೇವರೇ ಎಡ್ಡೆ ಮಲ್ಪಡೆ
ದೇವರೆಡ್ಡಿ ಮಲ್ಪಡ ಪಡೆದು ನಮ್ಮನ್ನ ಹಿರಿಯಾಕ್ಲು ಪೂರ ಅಂಚೆತ್ತಿನ ಆಶೀರ್ವಾದದ ಪನಿ ಬರ್ತಾನೆ ಬರ್ಸಾವಿರ ಅಂಚಾದ ಹಿರಿಯಾಕ್ಲಿಗೆ ಪೂರ ನಮ್ಮ ಗೌರವ ಕೊರ್ಕ ಪಂಡಂದು ನನ್ನ ದುಂಬಗ ಮಿತ ಚಾವಡಿಡು ಅಭಿವ್ಯಕ್ತ ಮಲ್ಪಡ್ತಿರ ಕಲಾ ಪ್ರತಿಭೆ ಏರಂದು ಕೇಂಡ ಡಾನ್ಸ್ ಕುಡ್ಲ ಡಾನ್ಸ್ ಇಂಚಿತ್ತಿನ ಕಜ್ಜುಡು ಪಾಲು ಪಡೆದು ಒಂಜಾತ್ ಪೆರ್ಮಿದ ಕಿರೀಟನು ತನ್ನ ಬಗಲಿಗೆ ಪಾಡ್ನಂಚಿದ ಪೆರ್ಮಿದ ಕಲಾವಿದೆ ಡೀಸಾ ಮಿತ ಚಾವಡಿಗೆ ಎದ್ಕೊಂಡ್ಗ ಅವರ ಜೋರಾಯನ ತಾಟಿ ಹೊರಟು नगाड़ संग ढोल बाजे धाय धाय धम धम धाय नगाड़ संग ढोल बाजे धाय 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 धम धाय ये धिंकड़ाक आजा उड़ के सराट पैरों से बीड़ी जरा खोल नगाड़ संग ढोल बाजे धाय धाय धम धम धाय नगाड़ संग ढोल बाजे धाय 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 धम रे खट खट बाज 10 तक वो न अब तक आया रे तब से हम हाँ देखी राही के अब तू खोल बाहें आजा घुमड़ घूमे रे मचले रे मोरा मन गूंजे रे बालम के बोल गाड़ संग ढोल बाजे धाय धाय धम धम धाय नगाड़ संग ढोल बाजे धाय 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 धम धाय धिंकड़ाक आजा उड़ के सराट पैरों से बीड़ी जरा खोल नगाड़ संग ढोल बाजे धाय धाय धम धम धाय नगाड़ संग ढोल बाजे धाय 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 धम धाय ಡೋಲು ಬಾಜೆ ಬನ್ನದು ಇನ್ನು ಪುದರಜ್ಜ ಡೀಸಾ ಓ ಗ್ರೂಪ್ ಡುಲ್ಲಾರಿ ಸಿಂಗಲ್ ಸೋಲಾಗಿ ಡ್ಯಾನ್ಸ್ ಅಂತ ಸರಿ ಈ ಪೊಣ್ಣು ಮಗಳಿಗೆ ಎಂಕಲ ಮಂದಿರದ ಪರವಾದ ಎಂಕಲ ಗೌರವದ ನೆಂಪುದ ಕಾಣಿಕೆ ಸುಶೀಲಕ್ಕ ಬತ್ತು ಕೊರಡು ಪಣದು ವಿನಂತಿ ಮಾಡಲ ಎಂಕಲು ಯೂಜಿ ಕಲಾವಿದರನಕ್ಲಿ ನಮ್ಮ ಊರದ ಪೆರ್ಮದ ಕಲಾವಿದರನಕ್ಲಿ ಪ್ರೋತ್ಸಾಹ ಮಲ್ಪುನಂಚಿನ ಕೆಲಸ ಕಾರ್ಯನ ಎಂಕಲು ನಿರಂತರವಾದ ಮಲ್ತೊಂದು ಬೈದ ಇಂಚಿತ್ತಿ ಯೂಜಿ 14ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವದ ಸಂದರ್ಭದ ಯೂಜಿ ಕಾರ್ಯಕ್ರಮದ ನೃತ್ಯ ಸಂಯೋಜನೆ ಮಲ್ತನಂಚಿನ ಈ ಪೊಣ್ಣು ಮಗಳಿಗೆ ನಮ್ಮನ ಗೌರವದ ನೆಂಪುದ ಕಾಣಿಕೆ ಡೀಸಾ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ ಮುಂದಕ್ಕೆ ತಶ್ವಿ ಇವರ ನೃತ್ಯವಿರುತ್ತದೆ. ಒಮ್ಮೆ ಜೋರಾದ ಚಪ್ಪಾಳೆ ಮೂಲಕ ತಶ್ವಿ ಅವರನ್ನ ವೇದಿಕೆ
ಬ್ಯಾಂಡು ಗಾಡಿ ಹತ್ತಿ ಬಂತೊಂದು ಕಲಾಕೃತಿ ಸರ್ವಾಂಗ ನರಂ ಐತಿ ಸೌಂದರ್ಯ ಗರಂ ಐತಿ ಹೈ ಕ್ಲಾಸು ಹಂಸ ನಡಿಗೆ ಹಲ್ಲಂಡೆ ವಂಶ ಬೆಡಗಿ ಸುತ್ತಳತಿ ಮೊಸರು ಗಡಿಗೆ ಸವಿನಂತಿ ಕೇಳ ಹುಡುಗಿ ಸೊಂಟ ಸುಮುಖ ಯಾಕ ಬಿಡುತ್ತಿ ಶೇಕಿ ಪುಷ್ಪವತಿ ಶೇಕಿ ಪುಷ್ಪವತಿ ಶೇಕಿ ಪುಷ್ಪವತಿ ನಿಮ್ಮ ನೋಡಕ ಬಂದಿನಿ ಭಾವ ನನ್ನ ಶಿಷ್ಟರು ಮಾಡ್ತೀನೀವ ಯಾವ್ಯಾಕ ಇಕ್ಕಂತೀರಿ ಅದ್ಯಾಕ ನಿಂತು ಮಲ್ರಿಗೆ ಇಷ್ಟು ಕೊಟ್ರಿ ಒಂದ ಸರತಿ ಶೇಕಿ ಪುಷ್ಪವತಿ ಶೇಕಿ ಪುಷ್ಪವತಿ ಶೇಕಿ ಪುಷ್ಪವತಿ ಕಾರ್ಯಕ್ರಮ ಮಲ್ತನ ಚಿತ್ರ ತಶ್ವಿ ಅರೆಗೆ ಉಡಲ್ದಿಂಜಿನ ಸುಲ್ಮಿನ ಸಂದಾಯ್ತ ಮಲ್ತಂದುಲ್ಲ ಅವಡಿಗೆ ಬತ್ತದು ಸ್ಮರಣಿಕೆ ಕುರಿದು ಮಾನದಿಗೆ ಕುರುಡುಕೊಂಡು ಕೇನು ಮಲ್ಪಿ ಕೊಜ್ಜಡು ನಿಷ್ಠದ ಪಾಡು ಪೊಜ್ಜದ ಅಜ್ಜಡೆ ಗೆಜ್ಜದ ಧ್ವನಿ ಪಾದ ರಂಗ ಮುಂಚಾಡು ಕೊಂಡ್ಬಿಡ್ತೀರ ಹೊರ ಈ ಕೈ ಕೋಡಿಯಾದ ದಾಟಿ ಬಿಟ್ಟದು ಅಭಿನಂದನೆ ಕುರ್ಕ ಕಿಶಿಕಾ ರಾವ್ ಆರೆಡ್ದು ಉಂಟು ನೃತ್ಯ ಕಾರ್ಯಕ್ರಮ ಎಸ್ ಐದು ಬೊಕ್ಕ ಬರೀ ಶೌರ್ಯ ದಿಂಚಿನ ಜನ ಕಾರ್ಯಕ್ರಮ ನೆನಪೆರಡು ದಯಪಂಡ ನಮ್ಮನೆ ಈ ವರ್ಷ ಸಭಾ ಕಾರ್ಯಕ್ರಮದಲ್ಲೇ ಸಿಜ್ಜಿ ಅದ ಔಪಚಾರಿಕವಾದ ಒಂಜಿ ಸಂಪ್ರದಾಯಬದ್ಧವಾದ ದೀಪ ಅರ್ಲವನ ಜನ ಕಾರ್ಯಕ್ರಮ ಮಾತ್ರ ನಮ್ಮ ಸತೀಶ್ ಕುಂಪಲ್ ನೇತೃತ್ವದ ತಂಡ ಮಲ್ಪೆರೊಂಡು ಮಂದಿರದ ಅಧ್ಯಕ್ಷರೇ ಅಂಚನೆ ಹತ್ರ ಒಂಜಿ ನಿಖಲ ಮಾತ್ರಲ್ಲ ಕಾತರದ ನಿರೀಕ್ಷೆ ಒಪ್ಪುಲೆ ಒಂಜಿ ಬಾರಿ ಪೆರ್ಮೆದ ಒಂಜಿ ಶೌರ್ಯದ ಈ ದೇಶಕ್ಕೆ ಬೋಡದ ಹೋರಾಟ ಮಲ್ತನಂಚಿನ ಒಂಜಿ ವ್ಯಕ್ತಿನ ಆಧಾರಿತ ಒಂಜಿ ನೃತ್ಯ ಕಾರ್ಯಕ್ರಮ ಆತನ ಪ್ರಹಸನ ಕಾರ್ಯಕ್ರಮ ನಡೆಪೆರೊಂಡು ಅಚ್ಚಿತ್ತಿ ಐಕದುಂಬು ಕೃಷ್ಣರೇ ಬರಲಿ ಮಿತ್ತ ಚವಡಿಡು ನಿಶಿಕಾ ರಾವ್
ಎಲ್ಲ ಬಾಡಿದಾಗೆ ಉಂಟು. ಏನು ಕಟ್ ಮಾಡಿದ್ರಾ? ಇಲ್ಲಲ್ಲ, ಅಷ್ಟೇ ಕಲಿತದಲ್ಲ. ಸರಿ, ವಾಟ್ಸ್ ನೇಮ್? ನಿಶಿಕಾ. ನಿಶೆಗಾಗಿ ಒಂಜಿ ತಾಟಿದ ಅಭಿಮಾನ ಬರಡು ಪಣದ ವಿನಂತಿ ಬಂದೊಂದು ಈಗಲ ಹಿರಿಯರ ನೆಚ್ಚಿನ ಪಿ ಚೆನ್ನೈ ನಾಯಕರ ಮೇರೆಗೆ ಈ ಬಾಲೆಗೆ ಬರ್ತದೆ ಈಗಲ ಗೌರವನು ಸಂದೇಹ ಮಲ್ಪಡು ಪಂಡ ವಿನಂತಿ. ದೇಪಂಡ ನೃತ್ಯ ಕಾರ್ಯಕ್ರಮ ದೇಮದ್ದು ಬೇರ್ಲ ಲಕ್ಕದು ಬೋರ್ಚಿ ಅಲ್ಪ ಚಯರ್ ಉಂಡು ಅಲ್ಪ ಪಾರದ ಕುಲ್ಲುಲೆ ಪೊರ್ತುಡು ಸಾಕ್ಷಿಭೂತರಲ್ಲೇ ಪಂಡದ ವಿನಂತಿ ಬಂದದ್ದು. ಬಂಜಿದ ಬಡವಗೂ ಅನಸು ಮಲ್ಪ ಮನಸ್ಸದ ಉಲ್ಲಾಸ ಗೊಂಜಂತ ಕಾರ್ಯಕ್ರಮ ದಪ್ಪು ಅವು ಸಾಂಸ್ಕೃತಿಕ ಆದಪ್ಪು, ಧಾರಾವಾಹಿ ಆದಪ್ಪು, ಅತನ ಚಲನಚಿತ್ರ ಆದಪ್ಪು ಮಾತ ವಿಧರಲ್ಲಿ ನಮ್ಮ ಮನಸ್ಸದ ಉಲ್ಲಾಸ ತೂಪನಿಗೆ ಅಂಚಿನ ಹತ್ರ ಮನಸ್ಸಿಗೆ ಉಲ್ಲಾಸ ಕೊರ್ರೆ ಅವೇತು ಕಾರ್ಯಕ್ರಮ ಐತಲ್ಲ ನಮಗೆ ಯಾವಚಿಗೆ ಬಂಜಿದ ಬಡವ ಕಾಲಿ ರಡ್ಡು ಉಪ್ಪು ದಿಕ್ಕಂಡು ಯಾವುಂಡಿಗೆ ಬಂಜಿ ಗಟ್ಟೆ ಅಣ್ಣ ಯಾವ ಪನ್ಪಗೆ ಅನ್ನ ಮನಸ್ಸದ ಉಲ್ಲಾಸಕ್ಕೆ ಅತನ ಪದ್ಯ ಬಂಗಾರ ಆದಪ್ಪು ಅವು ನಮಕ್ ನನಬೋಡು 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 ಪನ್ಪುನಂಚನ ಅಂಗಲಾಭ ಉಪ್ಪುನಿಗೆ ಇಂಚಿತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಲಂಚನೆ ನನಲ ಬೋಡು ಪನ್ಪುನಂಚನ ಅಂಗಲಾಭು ನಮ್ಮ ಈ ನಿಲಟ್ ವಜತ್ ಐಕ ಸಂಗೀತದ ಸ್ಪರ್ಶ ಕೊರ್ಪುನಂಚ ಕಾರ್ಯಕ್ರಮ ಮಲ್ತ ತಾರೀಕೇರೆ ಊರು ಮೇಲೆ ಪನ್ಪುನಂಚಿನ ಪದ ಅವು ಏರೆಗ್ಲ ಪಂಡ್ರೆ ಅಬುಚಿ ಅವು ಫಾಸ್ಟ್ ನಾಲೈ ಪಟ್ಟಿ ಅದು ಮಗರೊಂದು ಉಪ್ಪುಡು ಅಂಚಿತ್ತಿ ಪದ SP ಬಾಲಸುಬ್ರಹ್ಮಣ್ಯಂ ಪಂಡನಂಚಿನ ಪದನು ನಿಕ್ಲದಿಂಬುದುಪ್ಪುನಂಚಿನ ಒಂಜಿ ಪ್ರಯತ್ನಡು ಒಂಜಿ ಸಾಹಸಡು ಐತೊಟ್ಟುಗು ಗಾಯಕ ಅದು ನಿಕ್ಲದುಂಬು ಬರದೊಪ್ಪುನಂಚಿನ ಪೆರ್ಮೆದ ಈ ಊರದ ಒಂಜಿ ಗಾಯಕ ನೆಚ್ಚಿನ ಶ್ರೀಯುತ ಜಗದೀಶ್ ಆಚಾರ್ಯ ತೊಕ್ಕೊಟ್ಟು. ಎರಿಮೆಲೆ ಮುರುಕರಿ ಕುರಿಮರಿ ತರಿಕೆರೆ ಎರಿಮೆಲೆ ಮುರುಕರಿ ಕುರಿಮರಿ ಮೇಯ್ತಿತ್ತು ಹಾಯ ಮೇಯ್ತಿತ್ತು ತರಿಕೆರೆ ಎರಿಮೆಲೆ ಮುರುಕರಿ ಕುರಿಮರಿ ಮೇಯ್ತಿತ್ತು ಹಾಯ ಮೇಯ್ತಿತ್ತು ಎರಿ ಮೇಲೆ ಮುರುಕರಿ ಕುರಿ ಮರಿ ತರಿಕೆರಿ ಎರಿ ಮೇಲೆ ಮುರುಕರಿ ಕುರಿ ಮರಿ ತರಿಕೆರಿ ಎರಿ ಮೇಲೆ ಮುರುಕರಿ ಕುರಿ ಮರಿ ಮೇಯ್ತಿತ್ತು ಹಾಯಾಗಿ ಮೇಯುತ್ತಿತ್ತು ಮೇಯ್ತಿತ್ತು ಮೇಯ್ತಿತ್ತು ಮೇಯ್ತಿತ್ತು. ಗದ್ದೆ ಮಧ್ಯದಲ್ಲಿ ಉಪ್ಪಿದ ಗೊಪ್ಪಿದ ಗಬ್ಬತ್ತೋಳ ಕಬ್ಬಿನ ಗದ್ದೆ ಮಧ್ಯದಲ್ಲಿ ಉಪ್ಪಿದ ಗೊಪ್ಪಿದ ಗಬ್ಬತ್ತೋಳ ಕುರಿ ನೋಡಿ ಹಬ್ಬ ಎಂದು ಕಾಯ್ತಿತ್ತು ತಿನ್ನು ಕಾಯ್ತಿತ್ತು ಬಾಯಲ್ಲಿ ಚಪ್ಪಸ್ಕೊಂಡು ಕಣ್ಣು ಕಕ್ಕಸ್ಕೊಂಡು ಬಾಯಲ್ಲಿ ನೀರು ಚಪ್ಪಸ್ಕೊಂಡು ಕಣ್ಣು ಕಕ್ಕಸ್ಕೊಂಡು ಕುರಿ ಕಡೆ ನೋಡಿಕೊಂಡು ಬರ್ತಿತ್ತು ತೋಳ ಬರ್ತಿತ್ತು ಬಾಲಗೀಲ ಸೆಟಸ್ಕೊಂಡು ಹಾರೋ ಹೊಕ್ಕೆ ಹಾಲು ಸೀನು ಬಂದೋಯ್ತು ಕಾಲು ಜಾರಿ ತೋಳ ಕೆಳಗೆ ಬಿದ್ದೋಯ್ತು ಕೆರೆ ಕಿತ್ತೋಯ್ತು ಮರಿ ಕುರಿ ಮರಿ ಕರಿ ಕುರಿ ಮರಿ ಮೂರು ಕರಿ ಕುರಿ ಮರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತರಿಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತರಿಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ತರಿಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಹಾಯಾಗಿ ಮೇಯುತ್ತಿತ್ತು ಮೇಯ್ತಿತ್ತು ಮೇಯ್ತಿತ್ತು ಮೇಯ್ತಿತ್ತು.
ಮಧ್ಯೆ ಗುಡುಗೋ ಹಾಗೆ ಭೂಮಿ ಎಲ್ಲ ನಡ್ಗೋ ಹಾಗೆ ಮೋಡದ ಮಧ್ಯೆ ಗುಡುಗೋ ಹಾಗೆ ಭೂಮಿ ಎಲ್ಲ ನಡ್ಗೋ ಹಾಗೆ ಜೋರ ಗರ್ಜನೆ ಮಾಡ್ತಾ ಸಿಂಹ ಬರ್ತಿತ್ತು ಬಿಸ್ಕೊಟ್ ಬರ್ತಿತ್ತು ನೀರಿನ ಬಿಸ್ಕೊಟ್ ಬರೋ ತೋಳ ತಿನ್ನೋ ತಂತ ಬಿಟ್ಕೊಂಡು ಬಾಯಿ ನುಗ್ಗಿತ್ತು ಸಿಂಹ ತೋಳ ತೋಳ ಸಿಂಹ ಸಿಂಹ ತೋಳ ತೋಳ ಸಿಂಹ ಹೆದರ್ಕೊಂಡು ತೋಳ ಮುದುರ್ಕೊಂಡು ಬಾಲ ತಪ್ಪಿಸ್ಕೊಂಡು ಓಡೋಯ್ತು ಬೇಡ ಹಾಕಿ ತಲೆ ಸಿಂಹ ಸಿಕ್ಬಿತ್ತು ತೋಳ ಓಡೋಯ್ತು ಸಿಂಹ ಸಿಕ್ಬಿತ್ತು ಇಷ್ಟೆಲ್ಲ ಆದ್ರೂ ತರೀಕೆರೆ ಎರಿ ಮೇಲೆ ಮುರು ಕರಿ ಕುರಿ ಮರಿ ಮೇಯ್ತಿತ್ತು ಹಾಯ ಮೇಯ್ತಿತ್ತು ನೀ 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 ರೀ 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 ಬರಿ ಬ ಗ ಮ ಗ ಸ ಸ ಸ ಸ ಸ ಗ ಗ ಗ ಗ ಗ ಗ ಗ ಗ ಗ ಮ ಸ ಸ ಗ ಸರಿ ಸ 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 ತಾರೀಕೆರೆ ತರೀಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮೇಯ್ತಿತ್ತು ತರೀಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮೇಯ್ತಿತ್ತು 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 ತರೀಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ ಮೂರು ತರೀಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮರಿ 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 ತರೀಕೆರೆ ಎರಿ ಮೇಲೆ ಮೂರು ಕರಿ ಕುರಿ ಮೇಯ್ತಿತ್ತು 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 ಪದ್ಯದೊಟ್ಟು ಕೊಂಚ ರಡ್ಡು ಪಕ್ಕಿದಲ್ಲ ಸೊರ ಬಂಡೇರು ತಾರೀಕೆರೆ ಊರಿ ಮೇಲೆ ಮಾಡಿದೆ ಓ ಜಗೇರೆ ಹೊರದೆಪ್ಪಲೆ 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 ದೆಪ್ಪಲೆ ಆ ಮ್ಯೂಸಿಕ್ದ ಜಂಪುಡು ಅವು ಹಾಕದು ಪುನರ ಇಂಚ ಬಂದ್ರೆ ಬಾರಿ ಕಷ್ಟ ಮೊದಲೇ ನಮ್ಮ ಶ್ರೀಕೃಷ್ಣ ಪರಮಾತ್ಮೆ ಒಂಜಿ ದಿನ ಒಂಜಿ ಪೂತ ತೋಟ ಒಪ್ಪನಿಗೆ ಬೇತೆ ಬೇತೆ ಪೂಲು ಗಾರ್ಡನ್ ಪಂಡ ಪೂತ ತೋಟ ಅರ್ಲು ದಿಪ್ಪನಂಚಿನ ಪೂತ ತೋಟಡು ಶ್ರೀಕೃಷ್ಣ ಪರಮಾತ್ಮೆ ವಿಹಾರವಾದ ಪೋಪೇರಿಗೆ ಪ್ರತಿ ಒಂಜಿ ಪೂಲ್ನ ಐನ ಆಸ್ವಾದನೆ ಮಂದದ್ದು ಆ ಪೂಕು ಆಶೀರ್ವಾದ ಮಂತದ ಬತ್ತೇರಿಗೆ ಅವು ಗುಲಾಬಿ ಆದಪ್ಪು ದಾಸಾಲ ಆದಪ್ಪು ಬೇತೆ ಬೇತೆ ಪೂಗಳನ್ನ ಪೂರ ಆಯ್ತಾ ಕಮ್ಮಿನಿಂದ ತಂದು ಶ್ರೀಕೃಷ್ಣ ಪರಮಾತ್ಮ ಇಡೀ ತೋಟ ಉರ್ಮೆಲ್ಲ ಪೋಂದಿತ್ತೇರಿಗೆ ಪೋಂದು ಪುನಕ ಇಡೀ ತೋಟ ತೂದು ಅನ್ನಕ ಆಕೇರಿಗೆ ಒಂಜಿ ಮೂಲೆಡು ಬಿದುರ್ದ ದೈ ಬುಲ್ತೊಂದಿತ್ತನಿಗೆ ಅಪ್ಪಗ ಶ್ರೀಕೃಷ್ಣ ಪರಮಾತ್ಮ ಆ ಬಿದುರ್ದ ದೈ ತಡೆ ಪೋಪೇರಿಗೆ ಪೋದು ಬಿದುರ್ದ ದೈಟದ ಪನ್ಪೇರಿಗೆ ದಾಯಿಗೆ ಬುಲಿಪ್ಪ ಅಂದ ಶ್ರೀಕೃಷ್ಣ ಬೇತೆ ಬೇತೆ ದೈಕುಲು ಪೂರ ಪೂ ಅರ್ಲದು ಇರೆಗೆ ಐತ ಮಕರಂದ ಅನ್ಕೊಂಡು ಐತ ಸ್ವಾದಿಷ್ಟ ಅನ್ಕೊಂಡು ಐತ ಕಮ್ಮೆನ ಅನ್ಕೊಂಡು ಆಡ ಅನೊಂಜಿ ಲೆಂಕಿರ್ದಲ್ಲ ಕೊಲ್ಲೆ ಎಂಡ ಊಲ ಪೂ ಇಜ್ಜಿ ಅನೆಗಿರೆಗೆ ಹೂವೆ ಕಮ್ಮೆನ ಕೊರ್ರೆ ಆ ಪೂಜಿ ಬಂದದೆ ಅಪ್ಪಾಗ ಶ್ರೀಕೃಷ್ಣ ಪರಮಾತ್ಮ ಪನ್ಪೇರಿಗೆ ಈ ಒಂಜಿ ಲೆಂಕಿನ ಬಿದುರು ಆದಿತ್ತನಲ್ಲ ಈ ಎನ್ನೊಟ್ಟಿಗೆ ಏಪಲ ಉಪ್ಪುಡು ಒಂದು ಎನ್ನೊಟ್ಟಿಗೆ ಕೊಳಲಾದು ಏಪಲ ಉಪ್ಪುಗ ಪಣದು ಒಂಜಿ ಬಿದುರುಗುಲ ಒಂಜಿ ಸ್ಥಾನಮಾನ ಕೊರ್ತನ ಒಂಜಿ ಪರಮಾತ್ಮ ಎತ್ತನ ಶ್ರೀಕೃಷ್ಣ ಪರಮಾತ್ಮ ಪನ್ಪನಂಚನ ಪಾತ್ರವನ್ನು ಪನ್ನೊಂದು ಇಂದ ಬಾಲಕೃಷ್ಣ ಮಂದಿರದ ಒಂಜಿ ಪ್ರತಿಷ್ಠಾ ಮಹೋತ್ಸವದ ಸಂದರ್ಭಡು ನಿಖಲ್ ಮಾತ್ರೆಗಳ ಮೂಕಿದಿಂಜಿದೆ ಅದಕ್ಕೊಂದೊಂದು ಕಾರ್ಯಕ್ರಮ ದುಂಬತ್ತ ಮಿತ ಚಾವಡಿಡು ನಮ್ಮ ಮಾತೆರಿಗಳ ಗೊತ್ತು ಪುನಚಿದ ವಿಚಾರ ಒಂದು ಕೆಂಡ ದೇಶ ವಿದೇಶೋಡೆ ಒಂಜಿ ಪೆರ್ಮೆ ಪಡೆಯನಂಚಿನ ಬುಧಾರ ಪಡೆಯನಂಚಿನ ಒಂಜಿ ಚಲನಚಿತ್ರ ಕಾಂತಾರದ ಒಂಜಿ ಪದ ವರಾಹ ರೂಪಂ ಪಂಪ್ರಜರ ಬದುಕು ಪಜ್ಜೆ ಪಾಡ್ದು ನಿಕ್ಲ ದುಂಬತ್ತ ಬರೋದು ವೈಷ್ಣವಿ ಅರಿನ ಮಿತ ಚಾವಡಿಗೆ ವರ ಎದುಕುನ್ಗ ಈ ಕೈ ಕೋಡಿಯಾದ ತಾಟಿ ಬೊಟ್ಟುದು ಮಿತ ಚಾವಡಿಡು ಎದುಕುನ್ಗ
वराहरूपं देववरीशं वरस्मितवदनम् वज्रदन्तधर रक्षाकवचम् शिवसम्भूत भुवि संजात ನಂಬಿದವಗಿಂಬು ಕೊಡುವವನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ ಯೋಚೆ ಕಾಂತಾರ ಚಲನಚಿತ್ರದ 5ನೇ ನೆಚ್ಚಿನ ಬಾರಿ ಪುಗಾರ್ತೆ ಬರೋಚಿನ ಗೀತದ ಒಂಜಿ ನೃತ್ಯ ಕಾರ್ಯಕ್ರಮದ ಸಂಯೋಜನೆ ಮಾಡ್ತಾರೆ. ಕಾಂತಾರದ ಶೈಲಿ ಆತ ಬೇತೆ ನೀರಿನ ಶೈಲಿ ಬೇತೆ ಇರ್ನೇ ಆಲೋಚನೆ ಅಂದೆ ಸರಿ ಪದ ಒಂಜಿ ಪದಕ್ಕೆ ಬೇತೆ ಬೇತೆ ಒಂಜಿ ರೂಪ ಕೊರಲಿ ಪನ್ಪನಚನ ನೃತ್ಯಡ್ಲ ರೂಪ ಕೊರಲಿ ಪನ್ಪನಚನ ವೈಷ್ಣವಿ ಮಲ್ತು ತೋಚ್ಪದ ಅದಕ್ಕೆ ಎಂಕಲ ಮಂದಿರದ ಪರವಾದ ಗೌರವದ ಮಾನಾದಿಗೆ ಮಲ್ಪನಚನ ಗೌರವದ ನೆಂಪುದ ಕಾಣಿಕೆ ಕೊರ್ರೆ ನಮ್ಮ ಮಂದಿರದ ಅಶೋಕಣ್ಣೆ ಬತ್ತದ ಒಂಜಿ ಗೌರವದ ನೆಂಪುದ ಕಾಣಿಕೆ ಕೊರಡು ಪಣದ ವಿನಂತಿ ಬಂದದಲ್ಲ ನಮ್ಮ ಮಹಿಳಾ ಸಮಿತಿದ ಶಶಿಕಲಾ ಗಣೇಶ್ ಬತ್ತದ ಕೊರಡು ಪಣದ ವಿನಂತಿ ಅವರನ್ನ ಅಭಿನಂದಿಸೋಣ. ಮುಂದಿನ ದಿನಗಳಲ್ಲಿ ದೊಡ್ಡ ಕಲಾವಿದೆಯಾಗಿ ನಾಡೆಲ್ಲ ತನ್ನ ನೃತ್ಯ ಪ್ರದರ್ಶನ ನೀಡುವುದಕ್ಕೆ ತಮ್ಮ ನೃತ್ಯ ಪ್ರದರ್ಶನ ಮಾಡಿ ಕಲಾಭಿಮಾನಿ ಬಂಧುಗಳ ಮನಸೂರೆಗೊಂಡಂತಹ ಪ್ರತಿಭಾನ್ವಿತ ನೃತ್ಯ ತಂಡ ತಮ್ಮ ಮುಂದೆ ನೃತ್ಯ ಪ್ರದರ್ಶನ ಮಾಡುವುದಕ್ಕೆ ಸನ್ನದ್ಧರಾಗಿದ್ದಾರೆ. HK ಡ್ಯಾನ್ಸ್ ಸ್ಟುಡಿಯೋ ಅದರ ಕಲಾವಿದರನ್ನ ವೇದಿಕೆಗೆ ಬರಮಾಡಿಕೊಂಡು ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ಕೋಲ ಕಂಬುಲ ನಾಗ
ബാരെ ഫലതിഞ്ചി ഉർക്കരുന പതിമാല് സുർപ്പുതനാട് ಪಜಿರ್ಡ್ ಗುಡ್ಡೆ ಸೀಮೆಡ್ ನಲಿಪು ನಡಕೆದ ನಡಾವರಿ ಪಚ್ಚೆ ಪಜಿರ್ಡ್ ಗುಡ್ಡೆ ಸೀಮೆಡ್ ನಲಿಪು ನಡಕೆದ ನಡಾವರಿ ಪಜ್ಜೆದಿ ಒಂದು ಐಸಿರದ ತಿಳಿಪು ತಿಳಿಕೆದ ಸವಾರಿ ಪಜ್ಜೆದಿ ಒಂದು ಐಸಿರದ ತಿಳಿಪು ತಿಳಿಕೆದ ಸವಾರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸತ್ತಿಗೆ ದಾತು ಮಲ್ಲೆ ಅರಿವಾಣ ದಾಂತ ಪುರುಂಟು ಪಣವು ದಾತು ಪುಲ್ಲು ನಮ್ಮ ತುಳುವ ನಾಡು ತುಳುವ ನಾಡದ ಒಂಜಿ ಪುರ್ಲ ಸಂಸ್ಕೃತಿನ ತೆರಿಪಾವಣಂಚಿದ ಪುರ್ಲ ಪದಕು ಪದ ನೃತ್ಯ ಮಲ್ತಂಚಿದ HK ಡಾನ್ಸ್ ಸ್ಟುಡಿಯೋಗು ಹೊರ ಜೋರಾಯನ ತಾಟಿದ ಹೊರಟು ಅಭಿನಂದನೆ ಕೊರೊಂದು ಅಕೇರಿದ ನೃತ್ಯ HK ಡಾನ್ಸ್ ಗ್ರೂಪ್ ದಕ್ಲೆನ ಮಿತ್ತ ಚಾವಡಿಡ್ ಹೊರ ಇದು ಕೊನಗ ಜೋರಾಯನ ತಾಟಿದ ಹೊರಟು ಪುಡೆಟ್ ಪುಣಿತ ಬರಿಟ್ ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ
ದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪು ದೀತೆರು ತೋಡು ತೋಕೆ ಕೋಕೆ ದಲ್ಪ ಕೂರಿ ಕಟ್ಟದೆರು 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 ಓ ಬೆಲೆ ಬೆಲೆ ಐಲೇಸಾ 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 காலப்பாடு காலு ஓ பீல 10 பாலு காலப்பாடு காಲು ಓ ಬೀಲ 10 ಬಾಲು ಗುಮ್ಮೆ ಗುರುವೆ ಪೋಂಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ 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 ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು ಪಯ್ಯು ನಾ ಪದವುಟು ದಾನೆ ಮಾತಾಯೇ ಪಾರೋ ಪಯ್ಯು ನಾ ಪದವುಟು ಬೆಲ್ಲೋದಾಯೇ ಪಾರೋ ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು ನಮ್ಮ ತುಳುನಾಡದ ಒಬೆಲೆ ಬೆಲೆ ಇಲ್ಸ ಒಂಜಿ ಬಂಗದ ಕೆಲಸ ಮಲ್ಪನಾಗ ಒಂಜಿ ನಾವೈತೆ ಪಿಕ್ಚರ್ದ ಪದ ಅನ್ಪ ಅಪಘಾತ ಕಾಲದ ನೇಜಿ ನಡ್ನಾಗ ಅದನ್ನ ಬಂಗದ ಕೆಲಸ ಮಲ್ಪನ ಒಂಜಿ ಪದ ಪಡೆದು ನಮ್ಮ ಆಯಾಸನ ದೂರ ಬಂತದೆ ಅಂಚನೆ ಒಬೆಲೆ ಬೆಲೆ ಆಯಾಸ ಬಣಲ್ಲ ಅಂಚನೆ ಒಂಜಿ ಬಂಗದ ಬೇಲೆ ಮಲ್ಪನಾಗ ಒಂಜಿ ಪಂಚನ ಜನ ನಿಗಳ ಬುಟ್ಟಿ ಪುರ ತೂನ ಗೊತ್ತಾಗ್ಬಿಟ್ಟು ತುಮಂದು ಪೋನಾಗ ಬಂಗದ ಕೆಲಸ ಮಲ್ಪನಾಗ ಸೊಲ್ಬೆಲು HK ಡ್ಯಾನ್ಸ್ ಸ್ಟುಡಿಯೋ ಕುಂಬಲ ಮುಗ್ಲೆ ಯೋಜಿ ಕೂಟದ ಮಾತೆಲ್ಲ ಬದ್ದದ ವೇದಿಕೆ ಬದ್ದದ ಯೋಜಿ ಕುಲ್ಕರ್ಪುರ ಗೌರವವನ್ನು ಸ್ವೀಕಾರ ಬಲ್ಪಡ್ಕೊಂಡು ಬಿಡುತ್ತೆ ಈಗಲ ಮಂದಿರದ ಅಧ್ಯಕ್ಷರ ಸತೀಶ್ ಕುಂಬಲ್ರು HK ಡ್ಯಾನ್ಸ್ ಸ್ಟುಡಿಯೋ ಮುಕ್ಳಿಗೆ ನಮ್ಮ ಗೌರವದ ನೆಂಬುದ ಕಾಣಿಕೆಯನ್ನು ಕುರಿದು ಗೌರವ ಬಲ್ಪಡ್ಕೊಂಡು ವಿನಂತಿ ಬಂದದಲ್ಲ ಮಂದಿರದ ಪದಾಧಿಕಾರಿಗಳು ಬಂದಿದ್ದೆ ಬೆಲೆ HK ಡ್ಯಾನ್ಸ್ ಸ್ಟುಡಿಯೋದ ಏಜೆ ಬಲಬಲ ಕೊರ್ಪೊರೇಷನ್ ಸಂದರ್ಭ ಅಗ್ಲಗ್ಲ ಬುಧರ್ನ ಬರೆಂದು ತನರಿಗೆ ಅವಕಾಶ ಆತೇಜಿ ಅಲ್ಲ ಅಗ್ಲಗ್ಲ ಬುಧರ್ ನಿಖಲು ಬಲ್ಲೆ ಪ್ರಾರ್ಥನಾ ಜೀವಿಕಾ ವಂಶಿ ನಾನು ಖುಷಿ ಖುಷಿ ಶಿವಾನಿ ಜಾನ್ವಿ ಸಾನ್ವಿ ನಿರೀಕ್ಷಾ ನಿಧಿ ನಿರ್ವಿತಾ ತಶ್ವಿ ಪ್ರೇಕ್ಷಿತಾ ಪ್ರಿಯಾಂಶು ಇದು ಬಂದು ಜೋಕ್ಲೊಟ್ಟಿಗೆ ಉಜ್ಜಾನ್ ಪ್ರಿಯಾಂಶು ಮಾತ್ರ ಮಾತಾ ಒಂಜಿ HK ಡ್ಯಾನ್ಸ್ ಸ್ಟುಡಿಯೋ ಹರೀಶ್ ಬಲೆ ಹರೀಶ್ ನಿಖಿಲ ಗುರುಕುಲು ಸರ್ ಅನ್ನ ಕರಿಬೇಕು ಯಾರು ಆಶೀಶ್ ಅಂಚನ್ ಬನ್ನಿ ಜೋರದ ದಾಟಿ ಬರೋಣ
ಎಸ್ಕೆ ಡ್ಯಾನ್ಸ್ ಸ್ಟುಡಿಯೋ ಗುಂಪಲದ ಒಂಜಿ ಬೆರ್ಮದ ಜೋಕ್ಲೆಗ್ ಯಾಕಂದ ರಂಗು ರಂಗಿದ ಒಂಜಿ ಸುರುತ ನೃತ್ಯಗ್ ಬೇತೆ ಬೇತೆ ಮರ್ಗಿಲ್ದ ಕಾಸ್ಟ್ಯೂಮ್ ಬಾರ್ದು ಬೈದಿರು ಇತ್ತೆ ನಮ್ಮ ಅಪ್ಪಡ ತುಳುವನಾಡದ ಮಣ್ಣದ ಒಂಜಿ ಬೆರ್ಮೆದ ಅಜ್ಜಿ ನಕಲು ಪಾಡ ಜನ ಕಾಸ್ಟ್ಯೂಮ್ ಪಾಡ ಮೂಲಕ ಹೆಚ್ಚಿ ನೃತ್ಯಗ್ ಅಕೀರಿದ ಸ್ಪರ್ಶ ಕೊಡ್ತಾರೆ ನಂದನ ತನ ಗಣಪತಿಂ ಬಾಪಯೇ ಆನಂದನ ತನ ಗಣಪತಿಂ ಬಾಪಯೇ ಚಿದಾನಂದನ ತನ ಗಣಪತಿಂ ಬಾಪಯೇ ಪರಮಾನಂದನ ತನ ಗಣಪತಿಂ सकजनं तनक खरिधि सकजनं तनक
ಹಿಂದೂ ಸಾಮ್ರಾಜ್ಯದ ಸ್ಥಾಪಕರಾಗಿಕೊಂಡ ಛತ್ರಪತಿ ಶಿವಾಜಿ ಮಹಾರಾಜ್. ಔರಂಗಜೇಬ್ ಛತ್ರಪತಿ ಶಿವಾಜಿ ಮಹಾರಾಜನ ಜೈಲಿಗೆ ಹಿಂದೂ ಸಾಮ್ರಾಜ್ಯದ ಸ್ಥಾಪನೆಗೆ ಬೋಡದು ಛತ್ರಪತಿ ಶಿವಾಜಿ ಮಹಾರಾಜ್ ಯುದ್ಧ ಮಲ್ತನಾಗ ಔರಂಗಜೇಬು ಒಂಜಿ ಸಲ ಜೈಲಿಗೆ ಬಾಡುಗೆ ಛತ್ರಪತಿ ಶಿವಾಜಿ ಮಹಾರಾಜ್ ಅವಾಗ ಛತ್ರಪತಿ ಶಿವಾಜಿ ಮಹಾರಾಜನ ಚಾಣಾಕ್ಷ ಬುದ್ಧಿದಾದ ಪಂಡ ಫಲವಸ್ತದ ಗೋಣಿಡು ಕೊಲ್ಲುದು ಅವನ ಜೈಲಿರ್ದು ಪಿದೈ ಬರ್ತದು ಔರಂಗಜೇಬನ ವಿರುದ್ಧ ಹೋರಾಟ ಮಲ್ತದು ಯೋಜಿ ಹಿಂದೂ ಸಮಾಜ ಸ್ಥಾಪನೆ ಮಂತನ ಪೆರ್ಮೆದ ಹಿಂದೂ ಸಮಾಜದ ಸಂರಕ್ಷಣೆ ಆಗಿನ ಅವು ಛತ್ರಪತಿ ಶಿವಾಜಿ ಮಹಾರಾಜ್. ತಾಯಿ ಜೀಜಾಬಾಯಿ ಅದಪ್ಪು ಅಗಲ ಆರಾಧ್ಯ ದೇವರ ನೆಚ್ಚಿನ ಅಂಬಾಭವನ ಆರಾಧನೆ ಮಂತೊಂದು ಬತ್ತ ನೆಚ್ಚಿನ ಛತ್ರಪತಿ ಶಿವಾಜಿ ಮಹಾರಾಜ್ ಅಂಬಾಭವನ ಕಡ್ಗನದೆ ತಂದು ಹಿಂದೂ ಸಮಾಜದ ಸಂರಕ್ಷಣೆ ಬರೆದ ಹೋರಾಟ ಮಂತ ನೆಚ್ಚಿನ ಒಂಜಿ ನಮ್ಮ ಧರ್ಮ ರಕ್ಷೆಗೆ ಶಿವಾಜಿ ಮಹಾರಾಜ್ ಶಿವಾಜಿ ಮಹಾರಾಜ್ ಮಹಾರಾಷ್ಟ್ರ ಪುಟ್ಟದಿತ್ತನಲ್ಲ ಹಿಂದೂ ಭಾರತೀಯ ಅದು ಭಾರತ ಹಿಂದೂ ರಾಷ್ಟ್ರವಾದ ಮಾತಾ ಕಡೆಗಳ ಹಿಂದೂ ಸಾಮ್ರಾಜ್ಯದ ಸಂರಕ್ಷಣೆ ಅನ್ನಾಜಿ ಪ್ರೇರಣಾ ಶಕ್ತಿ ಅದಪ್ಪು ನಮ್ಮ ಈ ತೂದು ಪ್ರತಿಯೊಂದು ಜಿಲ್ಲಲ್ಲ ಶಿವಾಜಿನ ಮೂರ್ತಿ ಅದಪ್ಪು ಶಿವಾಜಿನ ಫೋಟೋ ಅದಪ್ಪು ನಮ್ಮ ದೀದು ನಮ್ಮ ಸಾಮ್ರಾಜ್ಯನ ಸ್ಥಾಪನೆ ಮಲ್ಪನಜ ಅರ್ನ ಪ್ರೇರಣಾ ಶಕ್ತಿನ ನಮ್ಮನ ಸಮಾಜ ಕೊರ್ಪನಜನ ಕೆಲಸ ನಮ್ಮ ಮತ್ತೊಂದಿಲ್ಲ ವಿಚಿತಿ ಮರಾಠ ಸಮಾಜಲ ಛತ್ರಪತಿ ಶಿವಾಜಿ ಮಹಾರಾಜನ ನಿತ್ಯ ನಿರಂತರವಾದ ನಮ್ಮ ದೇವರಿಗೆ ಹೆಂಚ ಆರಾಧನೆ ಮಲ್ಪನ ಅಂಚನೆ ಮರಾಠ ಸಮಾಜಲ ನಿತ್ಯ ನಿರಂತರವಾದ ಛತ್ರಪತಿ ಶಿವಾಜಿನ ಧ್ಯೇಯದ ಅಡಿಕೊಡಿಯಡಿಟ್ಟೆ ದಿನದಿಪ್ಪನಂಚಿನ ಒಂಜಿ ಆರ್ಯ ಮರಾಠ ಸಮಾಜ ವಿಚಿತಿ ಮರಾಠ ಸಮಾಜ ನಮ್ಮ ಕುಂಬಲಡ್ಲ ಅವೇದು ಜನಮಂದಿನಿಗೆ ಸೇವೆ ಕೊರ್ಪನಂಚಿನ ಬೇರೆ ಬೇರೆ ಕೆಲಸ ಮಲ್ಪನಜ ಬಾಲಕೃಷ್ಣ ಮಂದಿರ ಕೆಲಸ ಮಲ್ಪನಜ ಕಾರ್ಯನ ಮಲ್ತೊಂದುಂಡು ಇಂಚಿತ್ತಿ ಆರ್ಯ ಯಾನೆ ಮರಾಠ ಸಮಾಜದ ಯುವ ವಿಭಾಗ ನೆಚ್ಚ ಯುವ ಮರಾಠದ ಗುರು ಸರಿಸುಮಾರು 15 ನಿಮಿಷದ ಛತ್ರಪತಿ ಶಿವಾಜಿನ ಕುರಿತ ನೆಚ್ಚಿನ ತಾಯಿ ಜೀಜಾಬಾಯಿನ ಕುರಿತ ನೆಚ್ಚಿನ ಅಪ್ಪೆ ಪಲ್ಲೆ ಜೀಜಾಬಾಯಿನ ಬೊಕ್ಕ ಅಂಬಾಬಾಯಿನ ಕುರಿತ ನೆಚ್ಚಿನ ಒಂಜಿ ಬಾರಿ ಪೊರ್ಲು ಪೊದಿಕೇಡು ಐನ ಪೋಣಿಸಾದು ಅವಜ ನೃತ್ಯ ರೂಪಗಾವದು ಪ್ರಹಸನವಾದ ಈ ವೇದಿಕೆಗೆ ದೀಪ ನೆಚ್ಚಿನ ಕೆಲಸ ಬಂದರೆ ಇತ್ತೆನಿಕಲ ದುಂಬು ಯುವ ಮರಾಠ ಕುಂಬಲ.
हमने बांध यही मन में ढूंढी हवाएं बहानी। मावळ्याच्या मना मंदिरात आमच्या या जीवाची आस आमचं राज आम्हाला भिडला ह्यो झेंडा बघा आज
ಶಿವಾಜಿ ಜೈ ಶಿವಾಜಿ ಖಾಲಿ ದೈತಾರಿಗೆ ಮಾತ್ರ ನೀರು ಪಾರ್ದಿನ ಮಲ್ಲ ತಾರೆ ದೈಕಲ ನೀರು ಪಾರ್ದು ದಯಪಂಡ ಎಲ್ಲಿ ಚೌಕಲಿರೋದು ಬರ್ತನ ಮಲ್ಲಕ್ಲು ಮುಟ್ಟಲ್ಲ ಪ್ರಾಯದಕ್ಲು ಮುಟ್ಟಲ್ಲ ಈ ಜೀವ ಮಾರಾಟದ ಶಿವಾಜಿನ ಜೀವನ ಚರಿತ್ರದ ಸಂಕ್ಷಿಪ್ತ ಚಿತ್ರ ನೃತ್ಯದ ಮೂಲಕ ಮಲ್ತು ತೋಜರೆ ಅವರ ತಾಟಿದ ಉರುಟಕ್ಲಿಗೆ ಶುಭ ಹಾರೈಕೆ ಮಲ್ಪಲೆ ಮಾಡೋದಿಲ್ಲ ದುನ್ನೈತೆ ಮತ್ತೊಂದು ಹಬ್ಬ ಭವಾನಿ ಶಿವಾಜಿಗೆ ಕತ್ತಿ ಕೊರಪು ನಚ್ಚಿನ ಬೊರ್ಲದ ಸೀನ್ ಮಲ್ತಾರೆ ದಯಮಂತ ಮಾತಿಲ್ಲ ಉಂಟೆ ಈಗಲೂ ಶಾಲದ ಗೌರವ ಮಲ್ಪಡು ಪರಬಿಡ್ತಿ ಪ್ರತ್ಯೇಕವಾದ ಪುದಾರ್ ಪಂಪಿ ನಮ್ಮ ಮೈಲಸ್ ತಗಲಿ ರಪ್ಪ ಲಕ್ಕದ ಬದಲಿ ಅಕೀರಿದ ನೃತ್ಯ ಅದರಿಂದ ನನ್ನ ದುಬ್ಬು ಹೌದಲ್ಲ ಪೂಜೆ ನಾಟಕನ ಮಾತೆಲ್ಲ ತೂಪು ನಚ್ಚಿನ ಮೈಲಸ್ ಯುವ ಮರಾಠ ಖಾಲಿ ನೃತ್ಯಕ್ಕೆ போடுறது ಮುರಡಿ ಬ್ಯಾಟಲ್ನ ಕೈಟ್ಟು ಬರ್ತದೆ ಪಂಜನಕಲ್ ಕ್ರಿಕೆಟ್ ಗುಂಪು ನಂಚನಲ್ಲ ಟೀಮ್ ಆದೊಂದು ಯುವ ಮರಾಠದ ಅಕ್ಲ ಯುವ ಮರಾಠ ಸಮುದಾಯದ ನಡತ ರಚನ ಕ್ರಿಕೆಟ್ ಪಂದ್ಯ ಗುಂಪುಡು ವಾಲಿಬಾಲ್ ಪಂದ್ಯ ಆಟಡು ಮಹಿಳೆಯರ್ಲ ಈ ಒಂಜಿ ಪಂಜನಕುಲ್ಲ ಬ್ಯಾಟ್ ಪತ್ತ ನಚ್ಚನ ಒಂಜಿ ತಂಡ ಆದುಂಡು ಇನಿ ಕನಕ ಒಂಜಿ ಕಾಂಪಿಟೇಷನ್ ಬಂದಾಗ ಸ್ಪರ್ಧೆ ಬಂದಾಗ ಅಕಲು ಲಕ್ಕುದುಂದು ಪ್ರತಿಯೊಂದು ಕಡೆಡ್ಲ ತನ್ನ ಚಾತುರ್ಪನು ತಜಿಪವನಚನ ಕೆಲ್ಸನ ಮಲ್ತೊಂದು ಬತ್ತ ರಚನ ಯುವ ಮರಾಠ ಕುಂಬಲ ಆರ್ಯ ಯಾನೆ ಮರಾಠ ಸಮಾಜ ಸಂಘದ ಅಂಗ ಸಂಸ್ಥೆ ರಚನೆ ಯುವ ಮರಾಠದ ಪೆರ್ಮದ ಕಲಾವಿದರ್ಲಕ್ಲು ಮಾತೆರ್ಲ ನಮ್ಮ ಮಹಿಳಾ ಸಭ್ಯದಾಗ್ಲಿ ಗೌರವದ ಮಾನಾದಿಗೆ ಮಲ್ತ ಬೇಜಾರ ಮಲ್ಕೊಡ್ಚೆ ಅವ್ನು ಬರೀಟ್ ಚೇರ್ದ ವ್ಯವಸ್ಥೆ ಉಂಟು ನಾಟಕನ ಅಕೇರಿ ಮುಟ್ಟ ತೂಲೆ ಬಾರಿ ತಿರ್ಲಿತ್ತು ನಚನ ಬಾರಿ ಪುರ್ಲಿತ್ತು ನಚನ ಬಾರಿ ತೆಗ್ ನಮಕ್ ಉಡಲ್ಗೆ ಸಂಪು ಕೊರಪು ನಚನ ಮನಸ್ಸಿಗೆ ಸಂಪು ಕೊರಪ ತಿಲಿಕೆ ಕೊರಪು ನಚನ ನಾಟಕದೊಟ್ಟಿಗೂ ಒಂಜಾತ ಸುತ್ತು ಕೊರಪು ನಚನಲ ಸಾಮಾಜಿಕ ಕಳಕಳಿದ ನಾಟಕ ಹೌದಲ್ಲ ಪೂಜೆ ತುಮಗು ನಡಪೆರಂಡು ಜೈ ಶಿವಾಜಿ ಹೇಳಿ ಜೈ ಶಿವಾಜಿ ಜೈ ಶಿವಾಜಿ ಜೈ ಶಿವಾಜಿ ಹೇಳಿ ಸರಿ ಧನ್ಯವಾದ